ಜಾಗೆಯನ್ನು ಅಲಂಕಾರ ಮಾಡ್ತಾರೆ ಕ್ಷೇತ್ರದ ಅಧ್ಯಕ್ಷರು ಅಂಚನೆ ನಿರ್ಮಾಣ ಸಮಿತಿದ ಅಧ್ಯಕ್ಷರಾದ ಶ್ರೀಯುತ ಸುಂದರ್ ಉಳ್ಳಾಲ್ ಅರೆನು ಸಮಿತಿ ದಾಖಲೆ ದಯಮಂತದ ಮಿತ್ತ ಚಾವಡಿಗೆ ಪೆರ್ಮೆಡ್ ಲೆತೊಂದು ಬರೋಡು ಮಾಡಿದ್ರು ಕೇಳೋದಿಲ್ಲ ಅಂಚನೆ ಇನ್ನು ತಲೆಸಿದ ಭಿನ್ನರಾಯನ ಶ್ರೀಯುತ ಬಾಲಕೃಷ್ಣ ಶೆಟ್ಟಿ ಉಳ್ಳಾಳ ಗುತ್ತು ಅರ್ಲ ಪೆರ್ಮದ ಜಾಗೆಯನ್ನು ಅಲಂಕಾರ ಮಾಡ್ತಾರೆ ಬರೋಡು ಅರೆನು ಸಮಿತಿ ದಾಖಲೆ ಮಿತ್ತ ಚಾವಡಿಗೆ ಲೆತೊಂದು ಬರೋಡು ಮಾಡಿದ್ದು ಕೇಳೋದಿಲ್ಲ ಅಂಚನೆ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾಯನ ಲತೀಶ್ ಆನೆ ಮುಂಡ ಪೂಜಾರಿ ಅರ್ಲ ದಯಮಂತದ ಮಿತ್ತ ಚಾವಡಿದ ಪೆರ್ಮದ ಜಾಗೆಯನ್ನು ಅಲಂಕಾರ ಮಾಡ್ತಾರೆ ಬರೋಡು ಅರೆನು ಸಮಿತಿ ದಾಖಲೆ ಮೋಕೆಡು ಮಿತ್ತ ಚಾವಡಿಗೆ ಲೆತೊಂದು ಬರೋಡು ಮಾಡಿದ್ದು ಕೇಳೋದಿಲ್ಲ ಅಂಚನೆ ಶ್ರೀಯುತ ಶ್ರೀನಿವಾಸ ಕೊರಸಣ ಅರ್ಲ ಇನಿತ ಲೇಸಿಗೆ ಮಿತ್ತ ಚಾವಡಿಗೆ ದೀತಿನ ಜಾಗಿನ ಅಲಂಕಾರ ಮಾಡ್ತಾರೆ ಬರೋಡು ಅರೆಳು ಸಮಿತಿ ದಕ್ಕಲು ಮೋಕೆಡು ಮಿತ್ತ ಚಾವಡಿಗೆ ಲೆತೊಂದು ಬರೋಡು ಬಂದು ಭಿನ್ನ ಮಂತಂದುಲ್ಲ ಅಂಚನೆ ನೊಣಜಿ ಭಿನ್ನರಾಯನ ಶ್ರೀಮತಿ ದೇವಕಿ ಆರ್ ಉಳ್ಳಾಲ್ ಅರ್ಲ ಮಿತ್ತ ಚಾವಡಿಗೆ ಬತ್ತದು ಅರೆಗೆ ದೀತಿನ ಜಾಗಿನ ಮೋಕೆಡು ಅಲಂಕಾರ ಮಾಡ್ತಾರೆ ಬರೋಡು ಬಂಡದು ಕೇಳೊಂದಿಲ್ಲ ಅರೆಳು ಸಮಿತಿ ದಕ್ಕಲು ಮಿತ್ತ ಚಾವಡಿಗೆ ಮೋಕೆಡು ಲೆತೊಂದು ಬರೋಡು ಬಂಡದು ಕೇಳೊಂದಿಲ್ಲ ಅಂಚನೆ ಭಿನ್ನರಿಗೆ ಅಂಚನೆ ಇನಿತ ಲೇಸಿಗೆ ಬೈದಿನ ಮಾತು ನಮ್ಮ ಒವ್ವೇ ಒಂಜಿ ಲೇಸ್ ಮಾಡ್ಬಿಡಾಗ ಅಂಚನೆ ಈ ಒಂಜಿ ಪವಿತ್ರವಾಯಿನ ಲೇಸನ್ನು ಶುರು ಮಾಡ್ಬಿಡಾಗ ದೇವರೇನು ಸುಗಿಪರಿಲ್ಲೇರು ಪ್ರತೀಕ್ಷಾ ಬೊಕ್ಕ ಹರ್ಷಿತ ಬಂಡಿಗೊಟ್ಟೆ ಉಳ್ಳಾಳ ಮಾತಾ ಭಿನ್ನರ್ನಕ್ಲೆ ಅಂಚಿನ ಭಕ್ತಾದಿ ಮಾತಾ ಬೈದಿನ ಭಕ್ತಾದಿ ಬಂದಲು ದಯಮಂತದ್ದು ಲಕ್ಕದುಂತದ್ದು ದೇವರನ್ನ ಸುಗಿಪಿಗೂ ಪಾಲ್ಪಡಿ ಹೊಡ್ಕೊಂಡದು ಕೇಳೋದಿಲ್ಲ ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾಯೇಷು ಸರ್ವದಾ ಕಾರಣಕ್ಲೇನು ಅಂಜನೆ ಭಿನ್ನೆರೇನು ಅಂಚನೆ ಬೈದಿನ ಮಾತಾ ಭಕ್ತಾದಿ ಬಂಧುಲೇನು ಮೋಕೆಡು ಎದುಕೊಂಡಂಚಿನ ಒಂಜಿ ಧರ್ಮ ಸಂಪ್ರದಾಯ ಎದುಕೊಂಡರೆ ಬರ್ಪೇರು ಹರ್ಷವರ್ಧನ್ ಉಳ್ಳಾಳ ಶ್ರೀ ಸೋಮನಾಥ ದೇವರೇನ ದುಂಬುದಿ ಒಂದು ಅಂಚನೆ ಕ್ಷೇತ್ರಡೆ ನೆಲಾಯಿನ ಅಂಚಿನ ಮಾತಾ ಶಕ್ತಿ ನೆಲನ ದುಂಬುದಿ ಒಂದು ಶ್ರೀ ಮಲರಾಯ ದೇವಸ್ಥಾನ ಲೇತ 2023ನೇ ವರ್ಷದ ಬಂಡಿ ಉತ್ಸವದ ಸಂದರ್ಭಡು ದೈವದ ಒಂಜಿ ಅಪ್ಪನೆ ಆತನ ದಾದ ಬಂಡ ಕ್ಷೇತ್ರ ಒಂಜಿ ನೂತನವಾಯಿನ ಭಂಡಾರದ ಇಲ್ಲಿನ ಈ ಕ್ಷೇತ್ರದ ಅಂಗನದ ಪಿದಾಯದ ನಿರ್ಮಾಣ ಮಲ್ಪಡು ಬಂಡದ ಒಂಜಿ ಅಪ್ಪನೆ ಆತಂದು ಐತ ಪ್ರಕಾರ ಆಡಳಿತದಕ್ಕಲು ಸಂಬಂಧಪಟ್ಟ ಮನೆತನದಕ್ಕಲು ಬೊಕ್ಕ ಗ್ರಾಮಸ್ಥರು ಒಟ್ಟಿಗೆ ಐಕ್ ಪ್ರಸಾದ ದೊತ್ತೊಂದು ನಿರ್ಮಾಣ ಮಲ್ಪನ ಬಗ್ಗೆ ಒಂದು ನಿರ್ಮಾಣ ಸಮಿತಿ ಮಲ್ತದು ಇತ್ತೆ ವಿಜ್ಞಾಪನ ಪತ್ರನು ಮಲ್ತದು ಇನಿ ಬಿಡುಗಡೆ ಮಲ್ಪನ ಅಂಚಿನ ಈ ಒಂಜಿ ಸಂದರ್ಭಡು ಇನ್ನಿತ ಈ ಸಮಾರಂಭದ ಅಧ್ಯಕ್ಷ ಸ್ಥಾನನು ನಮ್ಮ ದೇವಸ್ಥಾನದ ಅಧ್ಯಕ್ಷರ್ಲ ಅಂಚನೆ ಭಂಡಾರ ಮನೆ ನಿರ್ಮಾಣ ಸಮಿತಿದ ಅಧ್ಯಕ್ಷರ್ಲಾಯಿನಂಚಿನ ಶ್ರೀಯುತ ಉಳ್ಳಾಲ್ ಸುಂದರ್ ಬೇರೆ ಈ ಸಭೆತ ಅಧ್ಯಕ್ಷ ಸ್ಥಾನ ವಹಿಸೋಡು ಬಂಡದು ಕೇನೋಲ್ಲ ಅಂಚನೆ ಅರೇನು ದೇವಸ್ಥಾನದ ಸಮಿತ ಪರವಾದಲ್ಲ ಬೈದಿನಕಲ ನಿಖಲ ಮಾತೇರ್ನ ಪರವಾದಲ್ಲ ಅರೇನು ಈ ಕಾರ್ಯಕ್ರಮಕ್ಕೂ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದು ನಾನೊಂಜಿ ನಮ್ಮ ಕ್ಷೇತ್ರದ ಮಧ್ಯಸ್ಥಗಾರರೆಲ್ಲ ಈ ಭಂಡಾರ ಮನೆ ನಿರ್ಮಾಣ ಸಮಿತಿದ ಗೌರವ ಅಧ್ಯಕ್ಷರಾಯಿನಂಚಿನ ಉಳ್ಳಾಲಗುತ್ತು ಬಾಲಕೃಷ್ಣ ಶೆಟ್ಟಿ ಬೈದೇರು ಬೇರೆಲ್ಲ ನಿಖಲ ಮಾತೇರ್ನ ಪರವಾದಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲ ಅಂಚನೆ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾಯಿನಂಚಿನ ಶ್ರೀಯುತ ಲತೀಶ ಯಾನೆ ಮುಂಡ ಪೂಜಾರಿ ಬೇರ್ಲ ಉಳ್ಳೇರು ಬೇರೆಲ್ನ ನಿಖಲ ಮಾತೇರ್ನ ಪರವಾದಲ್ಲ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲೆ ಅಂಚನೆ ವೇದಿಕೆಡು ಕ್ಷೇತ್ರದ
ಹಲವಾರು ವರ್ಷದಿಂಚಿ ಮುಕ್ತೇಶ್ವರಾದ ಸೇವೆ ಸಲ್ಲಿಸಿದ ಇತ್ತೆಲ್ಲ ನಮ್ಮೊಟ್ಟಿಗೆನೆ ಉಪ್ಪುನಂಚಿನ ಶ್ರೀತ ಶ್ರೀನಿವಾಸ್ ಕೊರಸಾನ ಉಲ್ಲೇರು ಬೇರೆಲ್ಲ ನಿಖಲ ಮಾತೆರ್ನ ಪರವಾದಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ನನೊಂಜಿ ನಮ್ಮ ಈ ಕ್ಷೇತ್ರದ ಮಾಜಿ ಮುಕ್ತೇಶ್ವರಲ್ಲ ಪ್ರಸ್ತುತ ನಮ್ಮ ಬಂಡಾರಮನೆ ನಿರ್ಮಾಣ ಸಮಿತಿಯ ಗೌರವಾಧ್ಯಕ್ಷರಲ್ಲ ಅಂಚಿನ ದೇವಕಿ ಆರ್ ಉಳ್ಳಾಲ್ ಉಲ್ಲೇರು ಬೇರೆಲ್ಲ ನಿಖಲ ಮಾತೆರ್ನ ಪರವಾದಲ್ಲ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಬೈದಿನ ನಿಖಲ ಮಾತೆರೆಲ್ಲ ಸ್ವಾಗತ ಮಲ್ಪನದ ಒಟ್ಟಿಗೆ ಪತ್ರಿಕಾ ಮಾಧ್ಯಮ ಮಿತ್ರರುಲ್ಲೇರು ದೃಶ್ಯ ಮಾಧ್ಯಮ ಮಿತ್ರರುಲ್ಲೇರು ಮುಖ್ಯ ಮಾತೆರೆಲ್ಲ ಸ್ವಾಗತ ಮಲ್ತದ್ದು ಸ್ವಾಗತ ಕಾರ್ಯಕ್ರಮ ಮುಕ್ತ ಇದೀತ ಲೇಸಿಗೆ ಬೈದಿನ ಗುರ್ಕಾರ್ಲು ಅಂಚನೆ ಬಿನ್ನೆರು ಅಂಚನೆ ಮಾತಾ ಭಕ್ತಾದಿ ಬಂಧುಲ್ನ ಮೋಕೆಡು ಎದುಕೊಂಡೆಂಚಿನ ಹರ್ಷವರ್ಧನ್ ಉಳ್ಳಾಳ್ ಅರೆಗೆ ಜಿಂಜಿ ಉಡಲ್ದ ಸೊಲ್ಮೆಲು ಈ ಒಂಜಿ ಲೇಸು ನಮ್ಮ ದಾಯಮಂತ ಬೊಕ್ಕ ಈ ಕ್ಷೇತ್ರದ ಮಹತ್ವದ ಬಗ್ಗೆ ಸಭೆಗೆ ಅನ್ನೊಂಜಿ ದೊಡ್ಡ ಪಾತೆರದ ಮೂಲಕ ವಿಷಯನ ತೆರಿಪವೆ. ನೇತ್ರಾವತಿ ನದಿಯು ಸಮುದ್ರ ಸಂಗಮವನ್ನು ಸಮೀಪಿಸುತ್ತಾ ತನ್ನ ದಕ್ಷಿಣ ದಂಡೆಯನ್ನು ಕ್ರಮಿಸಿ ಕವಲೊಡೆದು ಒಳನುಗ್ಗಿ ಹರಿಯುವಳು. ನದಿಯ ಈ ಕವಲಿನ ಉದ್ದಕ್ಕೂ ಹಬ್ಬಿಕೊಂಡಿರುವ ಉಳ್ಳಾಳ ಗ್ರಾಮದ ಬಯಲು ಪ್ರದೇಶಕ್ಕೆ ಕೊಟ್ಟಾರ ಎಂದು ಹೆಸರು. ಇಲ್ಲಿಯ ಪ್ರಶಾಂತ ಹಾಗೂ ಅಪೂರ್ವ ಪ್ರಕೃತಿ ಸ್ವರ್ಗದ ಮಡಿಲಲ್ಲಿ ನೆಲೆಗೊಂಡಿದೆ ಶ್ರೀ ಮಲರಾಯ ದೇವಸ್ಥಾನ. ಇದೇ ಶ್ರೀ ಕ್ಷೇತ್ರ ಕೊಟ್ಟಾರ ಸ್ಥಾನ. ಸುಮಾರು 800 ವರ್ಷಗಳ ಹಿಂದೆ ಉಳ್ಳಾಳದಲ್ಲಿ ಜೈನ ಮನೆತನದ ಚೌಟೆದಿ ರಾಣಿ ಅಬ್ಬಕ್ಕಳು ಅರಸುತನ ನಡೆಸುತ್ತಿದ್ದಳು. ಒಂದು ದಿನ ಅವಳು ತನ್ನ ಮುತ್ತೈದೆತನದ ದ್ಯೋತಕವಾದ ವಜ್ರದ ಮೂಗುತಿಯನ್ನು ಕಳೆದುಕೊಂಡು ದುಃಖಿತರಾದಾಗ ಆ ಸಂದರ್ಭದಲ್ಲಿ ಆಲ್ಯಾರದ ಮನೆಯಲ್ಲಿ, ಅಂದರೆ ಈಗಿನ ಹಳೇಕಲ, ಶ್ರೀ ಮಲರಾಯ ದೈವವನ್ನು ಉಯ್ಯಾಲೆಯಲ್ಲಿ ಆರಾಧಿಸುತ್ತಿದ್ದು ಅಲ್ಲಿನ ಗುರು ಹಿರಿಯರ ಉಪದೇಶದಂತೆ ಚೌಟೆದಿಯು ಮಲರಾಯ ದೈವಕ್ಕೆ ಭಕ್ತಿಪೂರ್ವಕವಾಗಿ ಹರಕೆ ಹೇಳಿದಾಗ ಅವರ ಮೂಗುತಿಯು ಮರು ಕಾಣಿಕೆಯಾಗಿ ಕಾಣಿಸಿಕೊಂಡಿತ್ತು. ಇದರಿಂದ ಹರ್ಷಚಿತ್ತಲಾದ ಚೌಟೆದಿ ರಾಣಿ ಅಬ್ಬಕ್ಕರು ಶ್ರೀ ಮಲರಾಯ ದೈವಕ್ಕೆ ಕೊಟ್ಟಾರದಲ್ಲಿ ದೈವಸ್ಥಾನವನ್ನು ನಿರ್ಮಿಸಿದರೆಂದು ಇತಿಹಾಸವಿದೆ. ನಮ್ಮ ಪೂರ್ವಜರ ಕಾಲದಲ್ಲಿ ಊರಲ್ಲಿ ಸಿಡುಬು ರೋಗ ಕಾಣಿಸಿಕೊಂಡಾಗ ಮಲರಾಯ ದೈವಸ್ಥಾನದ ಅಂಗಣದ ಮಣ್ಣು ಸಂಜೀವಿನಿಯಂತೆ ರಕ್ಷಣೆ ನೀಡುತ್ತಿತ್ತು ಎಂದು ಬಲವಾದ ನಂಬಿಕೆ ಊರ ಜನರಲ್ಲಿ ಮನೆ ಮಾತಾಗಿತ್ತು. ದೈವಸ್ಥಾನದ ನೈಋತ್ಯ ಭಾಗದಲ್ಲಿ ಒಂದು ಉಪಕಟ್ಟಡವಿದ್ದು ಅದು ಬಂಡಿಕೊಟ್ಯ. ಇಲ್ಲಿ ರಥದ ಮೇಲೆ ಭದ್ರಕಾಳಿಯ ರೂಪವನ್ನು ತಾಳಿದಂತೆ ಮರದಲ್ಲಿ ಕೆತ್ತಿದ ಒಂದು ಅಪೂರ್ವ ಕಲಾಕೃತಿ ಇದೆ. ಇದಕ್ಕೆ ಬಂಡಿ ಎಂದೇ ಹೆಸರು. ಈ ಬಂಡಿಯನ್ನು ವರ್ಷಂಪ್ರತಿ ನಡೆಯುವ ಬಂಡಿ ಉತ್ಸವದ ಸಂದರ್ಭದಲ್ಲಿ ಭಕ್ತಾದಿಗಳು ಸೇರಿಕೊಂಡು ಗದ್ದೆಯಲ್ಲಿ ಎಳೆಯುವ ಬಂಡಿ ಉತ್ಸವ ಕಾರ್ಯಕ್ರಮವಿದೆ. ದೈವಸ್ಥಾನದಲ್ಲಿ ಬಿಸುಗೆ ಕುಂಟ ಹಾಕುವುದು, ನಂತರ 10ನೇ ದಿವಸ ಧ್ವಜಾರೋಹಣ ನಡೆಯ, ಒಂದು ದಿನದ ಕೊಟ್ಟದಾಯನ ಉತ್ಸವ ಮತ್ತು 2 ದಿವಸ ಬಂಡಿ ಉತ್ಸವ ನಡೆಯುವುದು ಮತ್ತು ದೈವಸ್ಥಾನದಿಂದ ಉಳ್ಳಾಳ ಗುತ್ತುವಿಗೆ ಭಂಡಾರ ಹೋಗಿ 1 ದಿವಸ ಪ್ರಥಮ ಹೊಸ ಮೆಚ್ಚಿ ನೇಮೋತ್ಸವ ನಡೆಯುವುದು. ಎರಡನೇದಾಗಿ ಬಯಲಿಗೆ ಭಂಡಾರ ಹೋಗಿ ಉಳ್ಳಾಳ ದೊಡ್ಡ ಮನೆ ಸೇನರ ಮನೆತನ ಹಾಗೂ ಸ್ಥಳೀಯರು ಒಟ್ಟು ಸೇರಿ ಹೊಸ ಮೆಚ್ಚಿ ನೇಮೋತ್ಸವ ನಡೆಯುವುದು. ಇದಲ್ಲದೆ ದೈವಸ್ಥಾನದಲ್ಲಿ ಚೌತಿ, ನವರಾತ್ರಿ, ಬಲಿಪಾಡ್ಯ, ನಾಗರ ಪಂಚಮಿ, ಪತ್ತನಾಜೆ ಆಚರಣೆಗಳು ನಡೆಯುತ್ತಿರುತ್ತದೆ ಮತ್ತು ಪ್ರತಿ ಆದಿತ್ಯವಾರ ಹಾಗೂ ಮಂಗಳವಾರದ ಪೂಜೆಗಳು ನಡೆಯುತ್ತಿರುತ್ತದೆ. ಪ್ರಸ್ತುತ ದೈವಸ್ಥಾನಕ್ಕೆ ಸಂಬಂಧಪಟ್ಟ ಭಂಡಾರ ಗೃಹವು ದೈವಸ್ಥಾನದ ಅಂಗಣದ ಒಳಗಡೆ ಇರುತ್ತದೆ. ನಿರ್ಮಾಣ ಮಾಡುವ ಸಂದರ್ಭದಲ್ಲಿ ಸೂಕ್ತ ಸ್ಥಳ ಇಲ್ಲದ ಕಾರಣ
ದೈವಸ್ಥಾನದ ಪಕ್ಕದಲ್ಲಿಯೇ ನಿರ್ಮಿಸಲಾಗಿತ್ತು. 2024ರ ಬಂಡಿ ಉತ್ಸವದ ದೈವವು ತನ್ನ ಭಂಡಾರ ಮನೆಯನ್ನು ಸೂಕ್ತವಾದ ಸ್ಥಳದಲ್ಲಿ ಅಂಗಣದ ಹೊರಗಡೆ ನಿರ್ಮಾಣ ಮಾಡಬೇಕೆಂದು ದೈವದ ಅಪ್ಪಣೆಯಾಗಿರುತ್ತದೆ. ದೈವದ ಅಪ್ಪಣೆಯಂತೆ ನೂತನ ಭಂಡಾರ ಮನೆ ಮತ್ತು ಗೋಪುರ ನಿರ್ಮಾಣ ಮಾಡಲು ಕ್ಷೇತ್ರದ ತಂತ್ರಿಯವರಾದ ನೀಲೇಶ್ವರ ಶ್ರೀ ಉಚ್ಚಿಲತಾಯ ಪದ್ಮನಾಭ ತಂತ್ರಿಯವರು ಮತ್ತು ಆಗಮಶಾಸ್ತ್ರ ವಾಸ್ತುಶಿಲ್ಪಿ ಶ್ರೀ ಕೃಷ್ಣರಾಜ ತಂತ್ರಿಗಳ ಮಾರ್ಗದರ್ಶನದಂತೆ ತಾಂತ್ರಿಕ ಇಂಜಿನಿಯರಿಂಗ್ ಸಂಸ್ಥೆ ನಿತಿನ್ ರಾಜ್ ಅಸೋಸಿಯೇಟ್ಸ್ ಉಳ್ಳಾಳ ಇವರು 1,25,00,000 ವೆಚ್ಚದ ಅಂದಾಜು ವೆಚ್ಚ ಪಟ್ಟಿ ಮತ್ತು ನೀಲನಕ್ಷೆಯನ್ನು ತಯಾರಿಸಿರುತ್ತಾರೆ. ದೈವದ ಅಪ್ಪಣೆಯಂತೆ 2025ರ ಪಂಡಿಲ ಬರ್ಪಿ ವರ್ಷ ಬಂಡಿ ಉತ್ಸವದ ಮೊದಲ ಭಂಡಾರ ಮನೆಯು ನಿರ್ಮಾಣವಾಗಬೇಕಿದೆ. ಆದುದರಿಂದ ಗ್ರಾಮಸ್ಥರು ಪರವೂರ ಭಕ್ತ ಜನರು ದೇಣಿಗೆಯನ್ನು ನೀಡಿ ಭಂಡಾರ ಮನೆಯ ನಿರ್ಮಾಣ ಕಾರ್ಯದಲ್ಲಿ ತ್ರಿಕರಣಪೂರ್ವಕ ಸಹಕರಿಸಿ ದೈವದ ಕೃಪಾ ಕಟಾಕ್ಷಕ್ಕೆ ಪಾತ್ರರಾಗಬೇಕಾಗಿ ತಮ್ಮಲ್ಲಿ ವಿನಮ್ರವಾಗಿ ವಿನಂತಿಸಲಾಗಿದೆ. ಇವನ್ನ ಇಲ್ಲಿ ಪಂಡ ಭಂಡಾರದ ಇಲ್ಲಿ ದಾಯೆ ನಿರ್ಮಾಣ ಮಾಡ್ಬೋದು ಪಂಡ ಈ ಕ್ಷೇತ್ರದ ಮಹತ್ವ ಏತು ವರ್ಷದ ದುಂಬು ಈ ಕ್ಷೇತ್ರದ ಪಾವಿತ್ರತೆ ಎಂಚ ಇತ್ತಿನ ಪಂಪುಣೇನು ಎಲ್ಲೇ ಮಟ್ಟದೊಂದು ಸಭೆಗೆ ತೆರಿಪಯ ನನ್ನ ದುಂಬುದ ಕಾರ್ಯಕ್ರಮ ನಿವೇದನಾ ಪತ್ರಿಕೆ ಉದ್ದೀಪನ నేను మిత్త చావడిడితిన మాత విన్నేరు బొక్క ఈ ఇడిత లేసిದ ಗುರುಕಾರ್ಲು ఆయన ಉದ್ದೀಪನ ಮಂತದ ಸಭೆಗೆ ತೋಜಾತು ಕೊರುಡು ಬಂದದು ಕೇಳೋದಿಲ್ಲ. ಉದ್ದೀಪನಾಡು ನನ್ನ ದುಂಬು ಈ ಒಂಜಿ ಲೇಸದ ಪರವಾದ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾಯನ ಲತೀಶ್ ಎನೆ ಮುಂಡ ಪೂಜಾರಿ ಆರು ದಯಮಂತದ ರಡ್ಡು ಎಡ್ಡೆಪುದ ಪಾತೆರನ್ನು ದುಂಬುದಿ ಓಡು ಮಾಡಿದ್ದು ಭಿನ್ನ ಮಂತೊಂದಿಲ್ಲ ನಮ್ಮ ಮಾತಿರ್ಲ ಕೂಡ್ದು ಈ ಭಂಡಾರ ಮನೆತ ಆಮಂತ್ರಣ ಪತ್ರಿಕೆಯನ್ನು ನಮ್ಮ ಬಿಡುಗಡೆ ಮನ್ಪುರ ಮಾತಿರ್ಲ ಸೇರಿದ ಅಜ್ಜಾದ ಪುನಕ ಈ ಕಾರ್ಯಕ್ರಮಗೂ ಸೇರ್ತಿನಕ್ಲಿ ಮಾತಿರಗಳ ಆವರಾಯ್ ಶಕ್ತಿನ ಮಾದುರ್ಗಿ ಮಾತ ಎಂಟ ರೀತಿಯ ಸಹಕಾರ ಮಾತ ಮನ್ಪುರ ಅನುಗ್ರಹ ಕೊರಡು ಅಜ್ಜಿನೇ ಇನಿತ ಇಡಿದು ಬೊಕ್ಕ ರಣ ಎಲ್ಲ ಜಿರಾತಿದಿರೋಕು ಬ್ರಹ್ಮಕ್ಲ ಮುಟ್ಟಲ ಮಾತಿರ್ಲ ಅಕ್ಲಕ್ಲ ಕೈಟ್ ಎತ್ತೇತಿ ಸಹಕಾರ ಆಪುಣ ಐನು ಮಾತ ಎಂಟ ರೀತಿಡು ಈ ಕ್ಷೇತ್ರವು ಬತ್ತಿದ್ದು ಮಾತ ಎಂಟ ರೀತಿ ನಡಪಾದ ಕೊರಲಿ ಅಜ್ಜಿನೇ ಆ ಸತ್ಯಲ್ಲ ಅನುಗ್ರಹ ಸದಾ ಪಡೆದು ಯಾರು ಪ್ರಾರ್ಥನೆ ಮತ್ತೊಂದು ಎನ್ನ ಎರಡು ಮಾತೆರಡು ಇಂತವೆ ಭಂಡಾರದ ಇಲ್ಲಿ ದೇವೇರ್ನ ಅನುಗ್ರಹ ಐನಾತ್ ಬೇಗ ನಿರ್ಮಾಣ ಆಪುಲಕ ಭಾಗ್ಯನ ದೇವರು ಅನುಗ್ರಹಿಸಡು ಪನ್ಪುನ ರೀತಿಡು ಎಡ್ಡೆಪುದ ரெண்டு ಪಾತೆರನ ಸಭೆತ ದುಂಬುದಿನ ಲತೀಶೇನೆ ಮುಂಡ ಪೂಜಾರಿ ಅರೆಗೆ ನಮ್ಮ ಮಾತೆರ್ನಲ ಪರವದು ಜಿಂಜಿ ಉಡಲ್ದ ಸೊಲ್ಮೆಲು ನನ್ನ ದುಂಬದ ரெண்டு ಎಡ್ಡೆಪುದ ಪಾತೆರನ ಪಣಿಯರುಳ್ಳರು ಬಾಲಕೃಷ್ಣ ಶೆಟ್ಟಿ ಉಳ್ಳಾಳ ಗೊತ್ತು ಮಹಾಗಣಪತಿ ದೇವರನ ದುಂಬುದಿ ಒಂದು ಮಾಗಣ ದೇವರಾಯನ ಸೋಮನಾಥ ದೇವರನ ಈ ಸ್ಥಳೊಟ್ಟು ನೆನೆವರಿಗೆ ಮಂತೊಂದು ನಾಗದೇವರನ ದುಂಬುದಿ ಒಂದು ನೀಲೇಶ್ವರ ಉಚಿಲ್ತಾಯ ಪದ್ಮನಾಭ ತಂತ್ರಿ ಸ್ಥಾನಗಳ ದುಂಬುದಿ ಒಂದು ಹಾಳ್ಯಾರ ಕೊಟ್ಟಾರ ಸ್ಥಾನೋಡು ನನ ಮಲರಾಯ ಬಂಟೆ ಜುಮಾದಿ ಬಂಟೆ ನಮ್ಮ ಹಿರಿಯಾಕ್ಲನ ಕಾಲೋಡು ನಿಲಯಿಂಚಿತನ ಗುಂತು ಆ ಗುಂತು ಪ್ರಕಾರವಾದ ಆ 14 ಕಟ್ಟಲೆಯನ್ನು ಮಾತ ಮಲ್ಪ ಒಂದು ಬತ್ತದ ನನ್ನ
ಮೂಡಾಯಿ ಪರಿಪಾಕಲ್ಡು ಉಳ್ಳಾಲ್ದ ಗುತ್ತು ಪಡ್ಡೇಯಿ ಪರಿಪಾಕಲ್ಡು ಸೇನೆರ ಚಾವಡಿ ಪಂಡದು ನಮ್ಮ ಹಿರಿಯಾಕಲ್ನ ಕಾಲೋಡು ನಿಘಂಟು ಮಲ್ಪ ಒಂದು ಬೈದರ ಗೊಂತು ಪ್ರಕಾರವಾದ ನಾನು ಈ ಸ್ಥಳೊಟ್ಟು ಆಳ್ಯಾರ್ದು ಇಲ್ಲಿಡ್ದು ಕೊಟ್ಟಾರ್ದ ಸ್ಥಾನಕ್ಕೆ ಬಣ್ಣಗ ಚೌಟ ರಾಣಿನ ಕಾಲೋಡು ಮೂಲ ಸ್ಥಾನವನ್ನು ಕಟ್ಟಿದು ಐಕ್ ಕೆಲವು ಮನೆತನದ ಇಲ್ಲಲ್ನ ಮಾತ ನಿಘಂಟು ಮಲ್ಪ ಒಂದು ಆ ಕೆಲಸೊಲಿನ ದುಂಬುಗು ಮಲ್ಪ ಒಂದು ಬೈದೇರಕ್ಲಂಚ ಅದು ಪುನಗ ದಾದನ ನಮ್ಮ ಆ ಪೊರ್ತೋಡು ಭಂಡಾರದ ಒಂದು ಮೂಲೆ ದತ್ತ ಉಲಾಯಿಡೆ ಜಾಗಿಜ್ಜಾಂದನೆ ಕಾತ್ರ ಆ ನಿರ್ಮಾಣ ಮಲ್ಪ ಒಂದು ಆ ಪೊರ್ತೋಡು ದಾಯ ಬಂಡ ಒಂಜಿ ಪೊರ್ತೋಡು ನನ್ನ ತಂತಿರ್ದಾರ್ಲಾ ಪಂಡದಿತ್ತೀರ ಭಂಡಾರದ ಒಂಜಿ ದೆಕ್ಕ ನಿಕ್ಲಿ ಜಾಗ ಪೂರ ಮಂತದು ಆ ಭಂಡಾರದ ಇಲ್ಲಿ ಪೊರ್ಲೋಡು ದುಂಬುಗ ಆವೋಡು ಪಿದ ಹಿಡ್ದು ಭಂಡಾರ ಏರ್ದು ಮುಳ್ಪಾಡ್ದು ಭಂಡಾರ ಜತ್ತದ ನೇಮ ಆವೋಡು ಪನ್ಪಿಚ್ಚಿದ್ದೇನೇನು ಅಕ್ಲು ಆರ್ಲಾ ಪಣ್ತೀರ ಅಂಚ ಆ ಪ್ರಕಾರವಾದ ಕರಿಕಾಲೋಡು ನಮ್ಮ ಕಾಲಾದಿದ ಸೇವೆದ ಪೊರ್ತೋಡು ನೇಮದ ಪೊರ್ತೋಡು ಮಲರಾಯನ ಅಪ್ಪಣೆ ಅದು ನನ್ನ ಆ ಜಾಗನ ನಮ್ಮ ತೋಜಾದು ಕುರಿ ಅಪಗ ದೈವದಲ ಆ ಪೊರ್ತೋಡು ನಂಗೆ ಅಪ್ಪಣೆ ಆತ ನೆಂಚ ಪಂಡ ಆ ಜಾಗ ಎಡ್ಡೆ ಜಾಗ ಎಂಗ್ಳಿಗೆ ಭಂಡಾರದ ಕೊಟ್ಟ್ಯಾಗ ಪಂಡಿನ ಜಾಗ ನಿಕ್ಲು ವಾಸ್ತು ಪ್ರಕಾರವಾದ ಇನ್ನು ತೋಜಾದು ಅವಳು ಆ ಭಂಡಾರದ ಕೊಟ್ಟಿನ ಮಾತ ನಿರ್ಮಾಲ ಮಲ್ಪಾಲೆ ಪಂಡದು ನಮ್ಮಡ ನಂಗೆ ಮಾತಿರೆಗಲ ಆ ದೈವಲ್ನ ಅಪ್ಪಣೆಲ್ಲ ಆತಂಡು ತಂತ್ರದಾರನ ಅಪ್ಪಣೆಲ್ನ ದೇತೊಂದ ಅಂಚೆನೆ ವಾಸ್ತು ತಜ್ಞರಾಯಿನ ನಮ್ಮ ಕುಡುಪದ ಕೃಷ್ಣಮೂರ್ತಿ ಆರ್ನ ಆ ಒಂಜಿ ಆರು ಬತ್ತದು ಐನು ತೂದು ಆ ತಜ್ಞರು ಆ ಜಾಗನ ಮಾತು ಆ ಒಂದು ತೋಜ ಅದು ಕೊಡ್ತೀರಿ ಇಂಚಂಚ ಮಲ್ಪಡೋ ಪಂಡದಲ್ಲ ಅರೈಕ್ ಆಯೋನು ಮಾತ ಮಲ್ತದ್ದು ಕೊಡ್ತೀರಿ ಅಂಚ ಅದು ಪಣಗ ಐತಾ ಕೆಲಸಲಿನ ಮಾತ ನನ್ನ ಸುಂದರ ಉಳ್ಳಲ್ ಐತ ಅಧ್ಯಕ್ಷ ಸ್ಥಾನವನ್ನದೇ ತಂದು ಆ ಕೆಲಸವನ್ನು ಮಾತ ಈ ಸ್ಥಳಕ್ಕೂ ಸಂಬಂಧಪಟ್ಟ ಮಾತ ಇಲ್ಲದಾಕಲ್ಲ ಪೂರ ಸೇರೊಂದು ಒಟ್ಟಿಗೆ ನನ್ನ ಆ ಕೆಲಸಲೇನು ಮಾತ ಮಲ್ಪೆರುಂಡು ಇನ್ನಿ ಆ ಒಂಜಿ ಕ್ಷೇತ್ರದ ನಮ್ಮ ಆ ಭಂಡಾರ ಮನೆತ ನಿರ್ಮಾಣದ ಒಂಜಿ ವಿಜ್ಞಾಪನೆ ಪತ್ರಗಳನ್ನ ಈ ಪೊರ್ತೋಡು ಬಿಡುಗಡೆ ಮಾಡ್ತದ ನಂಗೆ ಮಾತೆರೆಗಳ ಅವು ದಯಪಂಡ ಒಂಜೇ 4 ಕೋಟಿದ ಆ ಬಜೆಟನ್ನ ಮಲ್ತದೀರು ಮಲ್ಲ ಖರ್ಚಿ ಆ ಭಂಡಾರದ ಇಲ್ಲಿ ಬಾರಿ ಪೊರ್ಲುಡ ಆವೋಡು ಪಣಪಿನ ಉದ್ದೇಶವನ್ನು ಒಂದು ನಮಾಯಿಕ್ ಜೈದ ದಯಪಂಡ ಯಥಾಶಕ್ತಿ ಅದು ಶಕ್ತಿ ಮೀರ್ದು ನಮಾಯಿಕ್ ಆ ಇವೇಜಿನ ಮಾತ ಕೊರ್ದು ನನ್ನ ಉಳ್ಳಾಲ ಗುತ್ತುದಲ್ಲೇ ಕೊಡ್ಲೆ ಇಂಕ್ಲು ಐವೇಜಿನ ಪಂತ ಆ ಪಂಡಿಂಚಿತನ ಅಂದೇನು ಐನಾತ್ ಬೇಗ ಇಂಕ್ಲು ಐನು ಮಲ್ತದ್ದು ಕೊರಿಯರ್ಲ ರೆಡಿ ಸರಿ ದಂದುಲ್ಲ ಅಂಚ ಅದು ಪುನಗ ನಮ್ಮ ನೆನೆತಿನ ಐಕೊಂಜಿ ಒಂಜಿ ಟೈಮ್ ಒಂದು ಉಪ್ಪುಂಡು ಒಂಜಿ ಇತ್ತು ಟೈಮ್ದ ಉಲಾಯ್ಡು ಆ ಕೆಲಸ ನಂಗೆ ಆವೋಡು ಪಣಪಿಚ್ಚಿನ ಆ ಉದ್ದೇಶ ನಮ್ಮಡ ಬೋಡು ದಯಪಂಡ ಏಪಲ ಅಂಚ ಮಲ್ಪುಣೆತ್ ಐಕೊಂಜಿ ಒಂಜಿ ಈತ್ ದಿನ ಉಲಾಯ್ಡು ನಂಗೆ ಈತ್ ಟೈಮ್ದ ಉಲಾಯ್ಡು ಅವು ಆವೋಡು ಪಣ್ಣುಡು ಅಂಚ ಅದು ಪಣಗ ನಮ್ಮ ಮಲ್ಪುಣೆತ್ ನಮ್ಮ ಒಯ್ಯಿನ ಮಲ್ಪೆರೆಜ್ಜ ನಮ್ಮ ಅಕ್ಕಲು ಮಲ್ಪ ಎರಂಡ ನಮ್ಮ ಮಲ್ಪುಣಿ ಅಂಚ ಅದು ಪುನಗ ಆ ದೈವಲ್ಡೆಲ್ಲ ಪ್ರಾರ್ಥನೆ ಮಲ್ಪುಣಿ ಎಂಚ ಪಂಡ ಆ ದೈವಲಿಗೆ ಆ ಸ್ಥಳೊಟ್ಟು ಎಂಚ ಬೋಡ ಆ ರೀತಿಡು ನಮ್ಮ ಕೈಟೈನ ಮನ್ಪಾದು ಕೊರ್ದು ಆಯ್ನಾತ್ ಬೇಗ ನಮ್ಮ ನೆನೆತಿನ ಹಿಡ್ದಲ್ಲ ಎಡ್ಡೆ ರೀತಿಡು ಆ ದೈವಲು ಆ ಭಂಡಾರದ ಇಲ್ಲಿನ ಪೊರ್ಲೋಡು ನಿರ್ಮಾಣ ಮಲ್ಪಾದು ನನ್ನ ಐಟ ಆ ಭಂಡಾರ ಐತ ಒಟ್ಟಿಗೆ ನನ್ನ ಜುಮಾದಿ ಬಂಟನಲ ಭಂಡಾರ ನಂಗೆ ಸರಿಯಾಯರ ಉಂಟು ದುಂಬುದ ದಿನಕೊಲ್ಲಡಿ ಜುಮಾದಿ ಬಂಟನ ನೇಮಲ ಬಾರಿ ಪೊರ್ಲುಡು ನಂಗೆ ಆಯರ ಉಂಟು ಕಟ್ಟು ಪ್ರಕಾರವಾದ ಆ ಕಟ್ಟುದ ದೈವೊಳಗೆ ಎಂಚ ಬೋಡ ಆ ರೀತಿಡು ಅಕಲ್ನ ನೇಮಲ ದುಂಬುಗ ಆಯರ ಉಂಡು ಐಲ್ನ ನಂಗೆ ಆ ತೂಪಿಂಚಿತನ ಪೊರ್ಲುಲ್ಲ ಆ ದೈವೋಳು ನಂಗೆ ಎತ್ತಾದು ಕೊರಡು ಐಲ್ನ ಭಂಡಾರದ ಇಲ್ಲಾಡಿ ನನ್ನ ಮಲರಾಯ ಬಂಟನ ಒಟ್ಟಿಗೆ ಜುಮಾದಿ ಬಂಟನಲ ಸರಿಯಾಯಿನ ರೀತಿ ಆಪ್ಲೆಕ್ಕ ಆ ದೈವೋಳು ಅನುಗ್ರಹ ಮಂತದ್ದು ಅಕ್ಲಿಗೆ ಬುಡ್ತಿಲೆಕ್ಕ ಪೊರ್ಲೋಡು ನಡಪಾದು ಕೊರಡು ನಮ್ಮ ಮಾತೇರ್ಲ ಒಂಜಿ ಕುಟುಂಬದ ಲೆಕ್ಕ ಈ ಸ್ಥಳೊಟ್ಟು ಸೇರ್ದು ಮಾತೆರ್ಲ ಎಡ್ಡೆ ರೀತಿದು ಸೇರ್ದು ನಮ್ಮ ಕೆಲಸಲೇನು ಮಾತ ಮಲ್ಪಾಗ ಪಾತೆರದ ವಾಸಿಡ್ದಲ್ಲ ಹೆಚ್ಚು ಕಮ್ಮಿಲ ಅದು ನಮ್ಮಡ ಐನು ಮಾತ ನಮ್ಮ ದೀವನಂದೆ ದೈವದಂಚಿತುವುದು ಆ ಕೆಲಸಲೇನು ಮಾತ ಒಟ್ಟಿಗೆ ಸೇರ್ದು ನಮ್ಮ ಮಲ್ಪುಗ ದುಂಬದ ದಿನೊಕಲಡು ಪೊರ್ಲುಡು ಆ ಕೆಲಸ ನಕ್ಲು ಮಲ್ಪಾವಾಡು ಪಣ್ಣೊಂದು ಎಣ್ಣೆ ಪಾತೆರುಂಟು ಉಂಟಾಗ ಈ ಕ್ಷೇತ್ರದ ಇತಿಹಾಸ ಅಂಚನೆ ಕ್ಷೇತ್ರಡು ಆಚರಣೆ ಮನ್ಪುಡಂಚಿನ ಉತ್ಸವ ಅಂಚನೆ ಪರ್ಬ ಅವೇ ಲೆಕ್ಕ ಭಂಡಾರದ ಇಲ್ಲು ದೈವದೇವರನ್ನ ನುಡಿತ ಪ್ರಕಾರ ಆಯ್ನಾತ್ ಶೀಘ್ರ ರೀತಿದು ಆವಡು ಒವ್ವೆ ಒಂಜಿ ಬೇಲೆ ಆವಡಂಡ 10 ಜನತ ಕೈ ಒಟ್ಟು ಸೇರ್ದ ಅವು ಆ ಬೇಲೆ ಯಶಸ್ವಿ ಆಪುಂಡು ಪನ್ಪುನ ರೀತಿಡು ಪೆರ್ಮೆದ 2 ಪಾತೆರೆನು ನಮ್ಮ ದೊಂಬು ದಿನ
ಬಾಲಕೃಷ್ಣ ಶೆಟ್ಟಿ ಉಳ್ಳಾಳ ಗೊತ್ತು ಅರೆಗೆ ನಮ್ಮ ಮಾತೆನೆಲ್ಲ ಪರವದ್ದು ಜಿಂಜಿ ಉಡಲ್ದ ಸೊಲ್ಮೆಲು ನನ್ನ ಈ ಒಂಜಿ ಲೇಸದ ಎಡೆಪುದ ರಡ್ಡು ಪಾತೆರನು ದುಂಬುದಿಯರ ಬರಿಯರುಳ್ಳರು ದೇವಕಿ ಆರ್ ಉಳ್ಳಾಳು. ಶ್ರೀ ಸೋಮನಾಥ ನಮಃ. ಅಂಚನೆ ಬಂಡಿದ ನಮ್ಮ ಈ ಕೊಟ್ಟಾರ ಸ್ಥಾನದ ನಮ್ಮನ್ನು 4 ಕನ್ನಡ ರಕ್ಷಣೆ ಮಲ್ತೊಂದಿತ್ತಿನಂಚಿನ ಈ ಮಲ್ರಾಯ ದೈವಗ್ಲ ಅಡ್ಡ ಬರೋಂದು ಅಂಚನೆ ನಮ್ಮ ಗುರುಕುಲೆಲ್ಲ ನೆನೆತೊಂದು ಇನ್ನಿತ ಈ ಒಂದು ಕಾರ್ಯಕ್ರಮಗೂ ನಮ್ಮ ಮಾತೆರ್ಲ ಸೇರಿದಿನ ಕೆಲಸ ಕಾರ್ಯ ಒಂದು ಎಡ್ಡಾವಡು ಬಂದಾಂಡ ನಮ್ಮ ಮಾತೆರ್ನಲ್ಲ ಮನಸ್ಸು ಒಮ್ಮತ್ತೊಡು ಪೂಡು ಪಂಪಿನ ಮಾತೆರ್ನಲ್ಲ ಅಭಿಲಾಷೆ ದಾಯ್ ಪಂಡ ಎಂಕ್ಲಿಗೆ ದೇವಸ್ಥಾನದ ಬಗೆಟ್ ಅಥವಾ ದೈವದ ಬಗೆಟ್ ಅಥವಾ ಈ ಮಣ್ಣದ ಬಗೆಟ್ ಹೆಚ್ಚಾದ ಪಾತೆರ್ನಂಚಿನ ಅನುಭವ ಎಂಕ್ಲಿಗಿಜ್ಜಿ ದಾಯ್ ಪಂಡ ಎಂಕಲು ತೂದು ಎಲ್ಲ ಪಂಡಿನೇನು ಎಂಕ್ಲ ಹಿರಿಯಕ್ಕಳು ಪಂಡಿನೇನಿಕೆ ಏನು ಗೊತ್ತಾದ ಹೊರತು ಬಾಕಿದ ವಿಷಯ ಎಂಕ್ಲೆ ಸರಿಯಾದ ಗೊತ್ತಿಜ್ಜಿ ಪಂಡ ಎನ್ಮನೋದು ವರ್ಷದಿಂಚಿ ಈ ಮಣ್ಣಡು ಒಂಜಿ ನಮ್ಮ ದೈವ ಈ ಜಾಗದ ಮೇರೆ ಒಂದು ಉಂಡು ಪಂಡ ಅವ್ನು ನಿಜವಾಗ್ಲೂ ಒಂದು ಹೆಮ್ಮೆ ಪಡೋದಾಯನ ವಿಷಯಗಳು ಅಂತ ಅದು ಐತ ವಿಷಯ ಎಂಕ್ಲೆ ಗೊತ್ತಿಜ್ಜನೆ ಐದು ವಿಷಯ ಎಂಕಲ್ ದಾಲ ಪಾತ್ರ ತಯಾರಿಜ್ಜ ಇನ್ನು ಎಂಕಲ್ ಅನ್ಪಿನ ವಿಷಯ ಈತೆ ನಮ್ಮ ಇನ್ನೇ ಒಂದು ಒಟ್ಟು ಸೇರಿದ ನಮ್ಮನ್ನೇನೊಂದು ಮಲ್ಪೋಡು ಪಂಪಿದಾರ್ದ ದೈವದ ಅಪ್ಪಣೆ ಪ್ರಕಾರ ನಮ್ಮ ಖುಷಿ ಇಲ್ಲತ್ತ ದೈವ ಎಂಚ ಅಪ್ಪಣೆ ಕೊಡ್ತಂದ ಆ ಪ್ರಕಾರಡು ನಮ್ಮ ದುಂಬು ಪೋತ ನೆಕ್ ಮಸ್ತ್ ಒಂಜಿ ದುಂಬು ಮಲ್ಪೊಡೆ ಪಂಪಿನ ಒಂಜಿ ಮನಸ್ಸದ ಒಂಜಿ ಯಾರನ್ನ ಒಂಜಿ ನೆಟ್ ನಮ್ಮ ಸುಂದರ ಉಳ್ಳಾಳು ಆರು ನೆಕ್ ಒಂಜಿ ದುಂಬು ಪೋಯಿನ ಪಂಪಿನ ಒಂಜಿ ಉತ್ತೇಜನ ಮಾತೆರೆಗಳ ಕೊರೊಂದುಲ್ಲೇರು ಆರು ಈತು ಪ್ರಾಯುಡು ನಮ್ಮೊಟ್ಟಿಗೆ ಈತು ಒಂಜಿ ಉಮೇದುಡ ನಮ್ಮೊಟ್ಟಿಗೆ ಉಲ್ಲೇರು ನಮ್ಗೆ ಕೆಲಸಕ್ಕೆ ಬೆರಿಸಾಯ ಕೊರ್ಪೇರು ಪಂದಾಂಡ ನಮ್ಮ ಇನ್ನು ಏತೋ ಜನ ಜೋಕುಲು ಜವನೇರು ಪೊಂಚೋಲು ಇವತ್ತಿನಕ್ಕೂ ಮಾತೆರ್ಲ ನಮ್ಮ ಉಲ್ಲ ನಮಕ್ಕೆ ದಾಯಿನೇಕ ಬೆಂಬಲ ಕೊರ್ರ ಬರಲಿ ಅವೇನು ನಮ್ಮ ಆಲೋಚನೆ ಮಲ್ಪುಗ ನಮ್ಮ ಒಂದು ಈ ಕ್ಷೇತ್ರನ ಬೆಳಗಾಗ ಮಾತ ಕ್ಷೇತ್ರಲ್ಲ ಬೆಳಗಿನಾಗ ನಮ್ಮ ಕ್ಷೇತ್ರಲ್ಲ ಬೆಳಗೋಡು ಪಂಪಿನ ಆಶೆ ನಮ್ಮಂದಿ ಒನ್ಗ ಆ ಆಶೆನ ನಮ್ಮ ನೆರವೇರಿಸೋದನ್ನು ನಮ್ಮ ಒಗ್ಗಟ್ಟವಡು ಇನ್ನಿತ ಈತು ಒಂಜಿ ಪತ್ರ ನಮ್ಮ ಕೈಗೆ ಬತ್ತಂಡು ನಮ್ಮ ಇನಿ ಆ ಪತ್ರಡು ಎಂಚಿನ ಆವಡು ಎಂಚಿನ ಮಲ್ಪೆರ ಉಂಡೊಂದು ಪಂಪೆ ವಿಷಯ ಮಾತಾಡಿ ತೆರಿಪಾದುಲ್ಲೇರು ಅವೇನು ದಾನ ಮಲ್ಪಡುವ ಒರಿ 10 ಈ ನಿವೇದನ ಪತ್ರವನ್ನು 10 ಜನಕ್ಕೆ ಕರ್ಕು ಪಟ್ಟಿಯಾರು ಬಂದಾಂಡ ಇನ್ನು ಮಾತನ್ನ ಕೈಗೆಲ್ಲ ಸೇರುಂಡು ಮಾತನ್ನ ಕೈಗೆ ಸೇರಿಂಡ ಮಾತ್ರ ಇಂದು ಅವೊಂದು ಪ್ರಚಾರ ತಿಕ್ಕೊಂಡ ಮಾತ್ರ ಒವೇ ಒಂದು ಕೆಲಸ ಜಯಗಳಿಸಲು ಸಾಧ್ಯ ಉಂಡು. ಮುಖ್ಯವಾದ ಬೋಡ ನಮಗೆ ಎಂಜಿನ ಪಂಡ ಪ್ರಚಾರ ಒಂದು ವಿಷಯ ಎಂಜಿನ ಪಂಡ ನಮ್ಮ ಒಂದು ದುಂಬು ಪೋನಾಗ ನಮಕ್ಕೆ ಅವು ಅಂಚ ಇಂಚ ಅಂತ ಕೆಲವು ನಮಕ್ಕೆ ಟೀಕೆ ಮಲ್ಪನಾಗ ಖಂಡಿತ ಒಪ್ಪೇರು ಟೀಕೆ ಇಜ್ಜಂಡೆ ವಾರ ಒಂದು ಸಂಸ್ಥೆ ಆಡು ಒವ್ಯ ಒಂದು ಕ್ಷೇತ್ರ ಅವರು ಖಂಡಿತ ಬೆಳಗ್ಗೆ ಸಾಧ್ಯ ಇಜ್ಜಿ ಟೀಕೆ ಬೋಡು ಟೀಕೆ ಇಜ್ಜಿಲ್ಲ ನಮ್ಮ ಪೋಯಿನೇ ಸರಿ ಪಡೆದ ನಮ್ಮ ಪೋಪ ಅವನು ತಿದ್ದು ನಂಚಿನ ಅವಕಾಶ ನಮಗೆ ತೆಕ್ಕೋಜಿ ಅಂಚೆ ಅದು ಪುನಗ ಆ ಟೀಕೆಯನ್ನು ನಮಗೆ ಎದಕ್ಕೆ ದೆಪ್ಪ ಅಂದೆ ಆ ತಪ್ಪು ಅಂದಂದಾಂಡ ನಮ್ಮ ಒಂದು ಅರ್ಥ ಮಲ್ತೊಂದು ತಪ್ಪು 10 ಬಂದಾಂಡ ಎಂಕ್ಲದಾಲ ಮಲ್ತೀಚ ಅಂತ ಪಂಪಿನ ಭಾವನೆ ನಮ್ಮ ದಿವೊಂದು ನಮ್ಮ ದುಮ್ಮದ ಕೆಲಸಗೂ ಮುಂದಾಡಿ ದೀಪಿನ ಮಸ್ತು ಒಂಜಿ ಅಗತ್ಯ ಉಂಡೊಂದು ಪಂಪಿನ ಎನ್ನೋ ಒಂಜಿ ಆಶೆ ದಾಯ್ ಪಂಡ ನಮ್ಮ ಒಂಜಿ ಕಣ್ಣೆದುರುಡು ನಮಕ್ಕೆ ನೀನು ತೂದಿತ್ತು ನಿಜವಾದ ಆ ದೇವಸ್ಥಾನ ಜೀರ್ಣೋದ್ಧಾರ ನಾಗ ಮಾತ್ರ ಎಂಕ್ಲೆಗೆ ವಿಷಯ ಗೊತ್ತು ಅದು ದುಂಬದ ದೇವಸ್ಥಾನದ ಎಂಕ್ಲೆಗೆ ನಿಜವಾದ ಎಂಕ್ಲು ತೂತುಜ ಅಂತ ಅದು ನಾಗ ಇಲ್ಲಿ ನಮ್ಮ ಕಣ್ಣಿಡು ಒಂಜಿ ಈ ಭಂಡಾರದ ಇಲ್ಲು ಒಂಜಿ ಆಯರುಂಡು ಆ ಕೆಲಸ ಒಂದು ಪೊರ್ಲುಡೆ ಮಲ್ಪುನಂಚಿನ ಆಯ್ತ ಪೊರ್ಲೊಂದು ತೂಪಿನಂಚಿನ ಭಾಗ್ಯಲು ನಮಗೆ ತಿಕ್ಕಡೆ ಅವೇನು ಪೊರ್ಲುಡೆ ನೆರವೇರಿಸಾಗ ನಮ್ಮ ಆ ಶಕ್ತಿಲು ನಮಕ್ಕೆ ಆಯ್ನಾತು ಒಂಜಿ ಆರೋಗ್ಯ ಭಾಗ್ಯವನ್ನು ಕೊರಡು ಮಾತೆರ್ಲ ಒಂಜಿ ನಮ್ಮ ಹೆಂಚಿನ ಬಂಡ ಕಾಸು ಇನ್ನು ಎಂಟು ಕೊರಿಯರ್ ಆಯ್ಜಿದಲ್ಲ ಯಾನೊಂದು 4 ಜನದ 70 ಕೊರ್ಪಿನ ಅಂಚಿನ ಒಂದು ತಾಕತ್ತನ್ನ ಮಾಡ ಒಪ್ಪುಂಡು ಅವೇನು ಆಡಲ್ಲ ನಮ್ಮ ಮಲ್ಪೊಲ್ಲಿ ಹತ್ತಿರ ಅಕುಲ 10 ಕೊರಿಯರ್ ಎಂಕ್ಲಿಗೆ 10 ಕೊರಿಯರ್ ಸಾಧ್ಯ ಜೀನ್ ಪಂಪಿನ ಭಾವನೆ ಮಾಡ ಬೊರ್ಚಿ ಒಂದು 10 ರೂಪಾಯಿ ಕೊಂಡ ನಮ್ಮ ಒಂದು 2 ರೂಪಾಯಿ ಕೊರ್ಕ ಆ 2 ರೂಪಾಯಿಗಳ ಬೆಲೆ ಒಪ್ಪುಂಡು ದಾಯ್ ಪಂಡ 2 ರೂಪಾಯಿ ಸೇರಿದೆ ಅಲ್ಪ 10 ರೂಪಾಯಿ ಆಪಿನಿ ಅವೇನು ಮಾತು ನಮ್ಮ ಆಲೋಚನೆ ಮಲ್ತೊನ್ಗ ನಮ್ಮ ಬಣ್ಣದೊಂದು ನೆನೆತದೆ ನಮ್ಮ ಒಂದು ಈ ಕೆಲಸಗೂ ಮಾತೆಲ್ಲ ಕೈ ಜೋಡಿಸಾಗ ಮಾತೆಲ್ಲ ಸೇರೋನ್ಗ ಈ ಕೆಲಸ ಒಂದು ಪೊರ್ಲುಡೆ ಆವಡು ದಾಯ್ ಪಂಡ ಇನ್ನೊಂದು ನಮಕ್ಕೆ ಈ ಮಣ್ಣಿನ ಒಂಜಿ ಬೆಳಗಾದ ಕೊರ್ಪಿನ ಅಂಚಿನ ಭಾಗ್ಯ ನಮಕ್ಕೆ ಆ ದೈವಲು ನಮಗೆ ಒದಗಾದ ಆ ದೈವಲ್ನ ಅನುಗ್ರಹ ಪ್ರಕಾರ ನಮ್ಮ ದುಂಬು ಪಾಯ ಬಂದಾಂಡ ದೈವಲ್ ನಮ್ಮ ಕೈ ಖಂಡಿತ ಬುಡ್ಪುಜ ಅಂಚ ಅದು ಪುನಗ ಈ ಕೆಲಸ ಕಾರ್ಯ ನಮ್ಮ ಆಯ್ನಾತು ಪೊರ್ಲುಡೆ ಮಲ್ಪುನಂಚಿನ ಶಕ್ತಿನ ದೈವಲ್ ಕೊರಡು ಪಂದೆ ಅನ್ನಟ್ಟೊಂದು ಅಂಚನೆ ಇನ್ನೈತೆ ಇಲ್ಲಿಯ ಪ್ರಾಯದ ಜವನೆ ನಮ್ಮ ಇನ್ನಿತ ಒಂದು ಐಕೊಂದು ಇಂಜಿನಿಯರ್ ಬಂದು ನಮಕ್ಕೆ ನಮ್ಮ ಸುಂದರ ಉಳ್ಳಾಳ ಮಾರ್ಗದರ್ಶನೋಡು ಆರಡ ಅನುಭವ ಪಡೆಯೊಂದು ಆ ಇಲ್ಲಿಯ ಪ್ರಾಯೋಡು ಅರೆಗ ಇಂಚಿನ ಒಂಜಿ ಕೆಲಸವು ಕೈಪಾಡಿನಂಚಿನ ದೇವರ ಅನುಗ್ರಹ ಕೊಡ್ತೇವೆ ಆ ಕೆಲಸವು ಕೈಪಾಡಿನಂಚಿನ ಅರೆಗ ನನ್ನ ಮಿತ್ತಗಳ ಎಡ್ಡೆಡ್ಡೆ ಒಂದು ಸಾಧಿ ತೆಕ್ಕದು
ಆರು ಈ ಕೆಲಸವನ್ನು ಪೊರ್ಲೂಡೆ ಒದಗಾಡ್ಕೊಡ್ದು ಆ ಸಮಯಕ್ಕೆ ನಮಗೆ ಈ ಕೆಲಸ ಮುಗಿಯೋಡ ಆ ಇಂಥ ಸಮಯದ ದುಂಬೆ ಆಯ್ನಾಟ್ ಬೇಗ ಮಾತೆರೆಲ್ಲ ಒಟ್ಟು ಮಲ್ತದ್ದು ಮಲ್ಪನಂಚಿನ ಶಕ್ತಿಯಾರೆ ಗುಂಡು ಎಂಗುಲು ಪಂಡದು ಆವಡು ನಿಜ ದೈವಲಾರಿಗೆ ಅನುಗ್ರಹ ಕೊರ್ಪುಂಡು ಅವೇನು ಪೊರ್ಲೂಡೆ ಮಲ್ಪಾಟ್ ಕೊರ್ಲೆ ಪಂಡು ಇಂಜಿನಿಯರ್ ಎರಡೆಲ್ಲ ಎಂಕ್ಲಕ್ಕೇನೊಂದಿಲ್ಲ ಅಂಚೆನೆ ನಮ್ಮ ಸುಂದರ ಉಳ್ಳಲು ಆರು ಕೈಪಾಡಿ ಪಂದಂಡು ಆ ಕೆಲಸ ಎಲ್ಲ ಅವು ಹಾಳಾಪುಜಿ ಅವು ಎಡ್ಡೆನೇ ಹಾಪುಂಡು ದಾಯಪಾಡಿ ಎಂಕುಲು ತೂಯಿನ ಆರ ಈ ಕೊಂಚ ಎಂಚಾಂಡ ಮುಂದುವರಿದ ಏನು ಮಲ್ಪೇರು ಅದಕ್ಕೆ ನಮ್ಮ ಮಾತೆಲ್ಲ ಬೆಂಬಲ ಕೊಡ್ಕ ಮಾತೆಲ್ಲ ಇತ್ತಿದ ಈ ಒಂದು ಸೇವೆಯನ್ನು ಮಲ್ಪುಗ ದಾಯಪಂಡ ಕಾಸು ಕೊರ್ದು ಮಲ್ಪನ ಸೇವೆ ದೆಚ್ಚ ನಮ್ಮ ಶ್ರಮದಾನದ ಸೇವೆ ಪುಂಡು ಪ್ರತಿ ನಮ್ಮ ಜವನೇರು ಪಂಚೋನ್ನಕ್ಕಳು ಮಾತ್ರ ಸೇರಿದ ಸಾಧ್ಯತೆ ನಕಲು ಆಕಳಿಗೆ ಆರೋಗ್ಯ ಸಮಸ್ಯೆ ಇತ್ತನ ಬರ್ರ ಆಪುಜಿ ಬರ್ರಿ ಆ ಅಜ್ಜಿ ಪಂಡದ ಬೇಜಾರು ಮಲ್ಪಂದೆ ಏರಿಗೆ ಬರೆಯರು ಅನುಕೂಲ ಆಪುಂಡ ಅಕುಲು ಬತ್ತದ ನಮ್ಮ ವಾರೊಂದು ದಿನ ನಾತ್ರ ವಾರೊಂದು 2 ದಿನ ಒಂದು ಡಿಗ್ಯಾಂಟ್ ಮಲ್ತದೆ ಒಂದು ಶ್ರಮದಾನದ ಸೇವೆಯನ್ನು ಮಲ್ತದೆ ಆಯ್ನಾತ್ ಪೊರ್ಲುಡಿ ಕೆಲಸಗೂ ನಮ್ಮ ಬೆಂಬಲ ಕೊರ್ಕ ನಮ್ಮ ಹೆಂಚಿನ ಸಾಧ್ಯ ಉಂಡ ಅವಿನ ನಮ್ಮ ಮಲ್ಪುಗ ನಮ್ಮ ಪ್ರತಿ ಒಂದು ಕೆಲಸ ಕೈ ಪಾಡ್ನಾಗಲ್ಲ ಆ ದೈವನೊಂದು ದುಂಬುದಿ ಒಂದು ದೈವಡೊಂದು ನಟ್ಟೊಂದು ನಮ್ಮ ಈ ಕೆಲಸ ಮುಂದುವರಿಗ ಬಂದು ಮಾತಾಡಲಿಕ್ಕೆ ಏನೊಂದು ಎನ್ನಾರು ಪಾತೆರಗು ಚಿಕ್ಕದಿತ್ತು ಓವೇ ಒಂಜಿ ನಮ್ಮ ಲೇಸ್ ಅತ್ತನ ದಾದ ಒಂಜಿ ವ್ಯವಸ್ಥೆ ಮನ್ಪುನಾಗ ತೆರಿಯಂದನ ನಮ್ಮದು ತಪ್ಪಾಪುನು ಸಹಜ ಅಂಡ ಆ ತಪ್ಪುನು ಕೆಲವರು ನಮ್ಮ ಪಣಿಯರೆ ಒಡದು ದಾದನೆಲ್ಲ ತಪ್ಪಾತಿನ ಪಂಪೇರು ಅವು ಟೀಕೆಯಿಂದ ನಮ್ಮ ಸ್ವೀಕಾರ ಮನ್ಪಂದ ತಪ್ಪುನು ತಿದ್ದರೆ ಅವಕಾಶ ಪಂಡದು ಮನಪೂರ್ವಕವಾದ ನೆಂತೊಂದು ನಮ್ಮ ದುಂಬುದ ಬೇಲೆಯನ್ನು ಮುಂದುವರಿಸಿದ ಒವ್ವೇ ಬೇಲೆ ಮುಂದುವರಿಯಲಿ ಒವ್ವೇ ಒಂಜಿ ಲೇಸ್ ಮನ್ಪುಡಂಡ 10 ಜಂತ ಸಹಕಾರ ಪಂಡ ಬೇತೆ ಬೇತೆ ರೀತಿಯ ಸಹಕಾರ ನಮ್ಮಡ ಕಾಸು ಕೊರಿಯರೆ ಸಾಧ್ಯ ಆಯ್ಜಿಂದ ಬೇರೆ ಸಹಾಯ ಶ್ರಮದಾನ ಈತ ದೇವಕಿ ಆರು ಉಳ್ಳಾಲ್ ಪಂಡಿಲ ಕಣೆ ನಮ್ಮ ಒವ್ವೇ ಒಂಜಿ ಲೇಸಿಗೆ ಬೇತೆ ಬೇತೆ ರೀತಿಯ ಕೊರ್ಪುನ ಸೇವೆ ಅವು ಮುಖ್ಯ ಅವು ಸೇವೆನೇ ಮನಪೂರ್ವಕ ಅದು ಪೊಡು ಇನ್ನಿತ ಲೇಸದ ಪರವದು ಇಂಚೆನೆ ಎಡ್ಡೆಪ್ಪದ ಅಂಚನೆ ಪೆರ್ಮೆದ ಅವೇಲಕ ಭಂಡಾರದ ಎಲ್ಲಿ ಆಯ್ನಾತ್ ಬೇಗ ಆವಡು ದೇವರನ ಅನುಗ್ರಹ ಒಪ್ಪಡು ಪಂಪುನ ರೀತಿಡು ಪೆರ್ಮೆದ ರಡ್ಡು ಪಾತರನು ನಮ್ಮ ದುಂಬುದಿನ ದೇವಕಿ ಆರ್ ಉಳ್ಳಾಲ್ ಅರೆಗೆ ನಮ್ಮ ಮಾತರ್ನಲ ಪರವದು ಜಿಂಜಿ ಉಡಲ್ದ ಸೋಲ್ಮೆಲು ಇನ್ನಿತ ಲೇಸದ ಅಕೇರಿದ ಒಂಜಿ ಎಡ್ಡೆಪ್ಪದ ಪಾತರ ಪಣಿಯರೊಲ್ಲೆರು ಇನ್ನಿತ ಲೇಸದ ಗುರುಕಾರ್ಲು ಅಂಜನೆ ನಿರ್ಮಾಣ ಸಮಿತಿದ ಗುರುಕಾರ್ಲು ಅಂಜನೆ ಕ್ಷೇತ್ರದ ಮುಕ್ತೇಶ್ವರಾಯನ ಸುಂದರ್ ಉಳ್ಳಾಲ್ ಅರೆದು ಪೆರ್ಮೆದ 2 ಪಾತರ ಇನ್ನು ಈ ಸ್ಥಾನದ ಗೊತ್ತು ಉಂತೋಡು ನಡ ನಿಕ್ಲ ಮಾತೇನಲ್ಲ ಸಹಕಾರ ಇತ್ತಿನ ಮಾತ್ರ ಎಂಕ್ಲು ಮಲ್ತೊಂದಿಲ್ಲ ದಾಯ ಮಲ್ತೆ ಮೇ ಮಲ್ತೆ ಬಣ್ಣದು ದಾಲ ವಿಷಯ ದಾಲಜ್ಜಿ ನಿಕ್ಲ ಸಹಕಾರ ಇತ್ತಿನಿರ್ದಾದ್ರೆ ಇಡೇ ಮುಟ್ಟ ಮಲ್ಪರೆ ಆತನ ಅಂಚಾದ್ರೆ ನಿಕ್ಲು ಎಂಕ್ಲಿಗೆ ಪ್ರತಿ ಸತ್ತಿಲ ಬಂಡದ ಕೊಟ್ಟು ಯಾವುದು ಬಣ್ಣದು ಒಂಜಿ ಒತ್ತಾಯ ಇತ್ತಿನಿರ್ದಾದ್ರೆ ದೈವದಲ್ಲ ಒತ್ತಾಯ ಬಾಕಿದ ವಿಷಯ ಮಾತ್ರ ಒತ್ತಾಯ ಇತ್ತಿನಿರ್ದಾದ್ರೆ ಐಕ ಕೈ ಪಾಡ್ದೆ ಬಕ್ಕ ಎಂಕ್ಲ ಪಣ್ಸಿತ್ತದಾಲ ಕೈ ಪಾಡ್ದೆ ನತ್ತು ಬಕ್ಕ ಇರ್ದಾದ್ರೆ ನಿಕ್ಲು ಮಾತೆಲ್ಲ ದುಂಬು ಹಿರಿಯಾಕ್ಲು ಮಾತ ಈತ ಹಂಗೆ ಮಾತದ ಮಲ್ತೊಂದು ಹೋಗ್ತೇರು ಇತ್ತೆ ನಮ್ಮ ಮಕ್ಕಳು ಮಲ್ಪೇರು ನನ್ನದ ಜನ್ರೇಷನ್ಲ ಎಡ್ಡ ರೀತಿಯ ನಡತೊಂದು ಪೋಡು ಐಂಟಿ ಪೋಡು ಪಣ್ಣದು ಆದ್ರೆ ಸೆಟ್ ಮಾತ್ರ ಎಂಕ್ಲು ಮಲ್ಪುನ ಎತ್ತಂದೆ ಬಕ್ಕ ಎಂಕ್ಲು ದೈವಗ ಉಳ್ಳಾಲದ ಊರುಡು ಮಾತ ತಿಕ್ಕಡ ನಂಗೆ ನಮ್ಮ ಬಂಡಿ ಕೊಟ್ಟೆ ಏರಿಯಾ ಬಣ್ಣದ ಪುದರಿತನ ಜಾಗೆ ಬಕ್ಕ ದೈವ ನಮ್ಮನ್ನ ಏರಿಯನ್ನ ಬಿಡ್ದು ಬಾಡ್ತಜಿ ಬಕ್ಕ ಎಂಕ್ಲು ಎಂಚಿನ ಕೆಲಸ ಮಲ್ತನ್ನೆಲ್ಲ ಐಕ್ ಸಹಕಾರ ತಿಕ್ಕುತ್ತಂಡು ಅಂಚೆ ಅದು ನಮ್ಮ ಎಡ್ಡ ರೀತಿ ಮಲ್ಪೋಡು ಪಣ್ಣದು ಮಾತೆಲ್ಲ ನಕ್ಕಳ ಊರ್ದಾಕ್ಲು ಮಾತ ಏರಿಯ ಸಹಕಾರ ಕೊರಡು ಪಣ್ಣದು ಎಂಕ್ಲೆ ಅನಕ್ಕೇನೊಂದು ಪಣಿ ಬಕ್ಕ ಎಂಕಲ್ನದಲ್ಲ ದುಂದು ಕಾರ್ಯಕ್ರಮ ಮಲ್ತದ್ದು ಇಂಚ ಮಲ್ಪುಡು ಮಲ್ಪುಣ ಎತ್ತು ಬಕ್ಕ ತನ್ನತೆ ಗಾವೊಂದು ಆ ದೈವ ಸಾಧನೆ ಎಂಕ್ಲಿಗೆ ಸಹಕಾರ ಕೊರೊಂದುಂಡು ಐಕ ನಿಕ್ಲು ಮಾತೆಲ್ಲ ಸಹಕಾರ ಕೊರುವರು ಬನ್ನದು ಎಂಗೆ ಧೈರ್ಯ ತಿನ್ನಿರ್ದ ಮಾತ್ರ ಎಂಕ್ಲಿ ಜೈದೀನಿ ನಿಕ್ಲು ಸಹಕಾರ ಯಾಪಲ ಎಂಕ್ಲೆ ತಿಕ್ಕುನು ಬನ್ನದು ನಿಂತದ್ದು ಆ ಸೋಮನಾಥ ದೇವರೆಲ್ಲ ಮಲ್ಲರಾಯನ ಇದು ಎಂಕಲು ಒಂಜಿ 2 ಪಾತ್ರೆಗಳನ್ನು ಪಂತೀನಿ ಆಯ್ತು ಶ್ರೀ ಮಲ್ಲರಾಯ ದೇವಸ್ಥಾನ ಬಂಡಿಗೊಟ್ಟೆ ಉಳ್ಳಾಲ ಇದೆಂತ ನೂತನವಾದ ಭಂಡಾರ ಮನೆ ನಿರ್ಮಾಣ ಟಿದೈ ನಡಪೆರಂಡು ಆಯರಂಡು ಅಂಚಿನಲ್ಪ ಈ ಭಂಡಾರ ಮನೆ ನಿರ್ಮಾಣ ಸಮಿತಿ ಮಾಡ್ತದ ಈ ಭಂಡಾರ ಮನೆ ನಿರ್ಮಾಣ ಸಮಿತಿ ಇತ್ತಿನ ಪುದರಿ ನೀವು ಓರ್ಲ ಜನಸಂಖ್ಯೆ ತೋಜಿ ನಂಗೆ ಅಂಚಾದ ನಿಗ್ಲೆಗೆ ನಿರ್ಮಾಣ ಸಮಿತಿದ ವಿಷಯ ಗೊತ್ತುಪ್ಪು ನಮ್ಮ ಮಲ್ತದ ಇನ್ನು ಪ್ರಥಮ ಸಭೆಯನ್ನು ಲೇಯ್ದ ಆಯ್ತು ಒಟ್ಟಿಗೆ ಅನಿವಾರ್ಯವಾದ ಸಮಯ ಇಜ್ಜಂದೆ ನಮ್ಮ ವಿಜ್ಞಾಪನ ಪತ್ರವನ್ನು ಬಿಡುಗಡೆ ಮಾಡ್ತಾರೆ ಬಿಡುಗಡೆ ಮಲ್ತಿನ ವಿಷಯ ಸದಾರ ತಿರಿದುಪ್ಪು ತಿರಿಯಂದಪ್ಪು ಎಂಗ್ಲೇರ್ ತಪ್ಪಾದಿತ್ತಲ್ಲ ಈ ಪೊರ್ತಡು ಮಾಡ್ತಾರೆ ಈ ವಿಜ್ಞಾಪನ ಪತ್ರೊಡ್ಲ ಪುದರಾವಡು ಅತ್ತನ ಪ್ರಿಂಟಿಂಗ್ ಮಿಸ್ಟೇಕ್ ಯಾವಡು ದಾದಾಲ ಹೆಚ್ಚು ಕಮ್ಮಿ ಇತ್ತಂದ ಈ ಪೊರ್ತಡು ನಿಕ್ಲ ಮಾಪು ನಟ್ಟೊಂದು
ಇನ್ನಿತ ಈ ಕಾರ್ಯವು ನಿಕ್ಲು ಮಾತೆಲ್ಲ ಕೈ ಜೋಡಿಸೋದು ಭಕ್ತಿಪೂರ್ವಕವಾದ ಶಕ್ತಿ ಮೀದ ನಿಕ್ಲೊಟ್ಟಿಗೆ ಸಹಕಾರ ಕೊರದು ದುಂಬಗೆ ಈ ಕಾರ್ಯಕ್ರಮ ನೆಡ್ಡೆ ಮಲ್ತು ಕೊರಡು ಎಲ್ಲಂಜಿ ಮಾರ್ಚಿದುಲೈಡು ಈ ಭಂಡಾರ ಮನೆ ಆವಡು ಅದಕ್ಕೆ ಶಕ್ತಿ ಮೀರಿದ ಪ್ರಯತ್ನ ಉಂಟು ನಮ್ಮ ನಿಕ್ಲನಾವಡು ನಿಕ್ಲೊಟ್ಟಿಗೆ ಇತ್ತಿನವರು ಪರಿಚಯದಕ್ನಾವಡು ಸಹಾಯಧನ ನಟ್ಟೊಂದು ನಿಕ್ಲ ಪಲ್ಲೆ ಇಂಕ್ಲ ಬರ್ಪ ಮಾತೆಲ್ಲ ಒಟ್ಟು ಸೇರಿದ ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ಪುಗ ಎಡ್ಡೆಪೊಡಿ ಈ ಕಾರ್ಯಕ್ರಮ ನಡಪೋಡು ಏರ್ಲ ಬೇಜಾರಿದ ಏರವಲ್ಲಿ ಅಂಚಿನಲ್ಪ ಈ ಕಾರ್ಯಕ್ರಮದ ಅಕೇರಿಗೆ ಧನ್ಯವಾದ ಸಮರ್ಪಣೆ ಅಂತ ಬಂತೇವೆ ಆಂಡಲ ಇನಿ ಒಂದು ಕಾರ್ಯಕ್ರಮ ನಿಕ್ಲೆ ತೆರಿಪಾವುದಿಲ್ಲ ಇನಿ ಬರ್ರ ಆಯೋಜನಿಲ್ಲ ಎಲ್ಲಂಜಿ ಅಕ್ಟೋಬರ್ 23 ತಾರೀಕು ದಾನಿ 23 ತಾರೀಕು ದಾನಿ ರಾತ್ರಿಗೆ ಹೋಮ ಉಂಡು ಐಕ್ ಪಾಲ್ಪಡೆಯಲ್ಲಿ 24 ತಾರೀಕು ದಾನಿ ಶಿಲಾನ್ಯಾಸ ಉಂಡು ಕಾಂಡೇನಿ ಕಾರ್ಯಕ್ರಮ ಸುರಾಪುಂಡು 11 ಗಂಟೆ ಸಾಧಾರಣ 1 ಗಂಟೆಗೆ ಶಿಲಾನ್ಯಾಸ ನಡಪೆರಡು ಆನಿ ಮಾತೆಲ್ಲ ಭಾಗವಹಿಸಿದ್ದು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಬಂತು ಕೊರೋಡು ಏರಲು ಗೊತ್ತಿದ್ದನ್ನಾಗಲೇ ಈಗ ಗೊತ್ತು ಬಂತು ತೆರಿಪಾಲೆ ನಿಕ್ಲು ಬರೋಡು ಇಟ್ಟಿತ್ತಿನ ಮಾತಾ ಕಮಿಟಿ ದಕ್ಲ ಅಂಜೆ ನಿಕ್ಲ ಹಿತೇಶ್ ಇಲ್ಲ ಬಂಧು ಮಿತ್ರ ಇರಲ್ಲ ಮಾತೆಲ್ಲ ನೆಟ್ಟೊಟ್ಟು ಸೇರಿ ಪಾಲ್ಪಡೆಕ ಈ ಕಾರ್ಯಕ್ರಮವನ್ನು ಪೊರ್ಲು ಬಂತು ಕೊರ್ಲೆ ಅಂಚೆನೆ ಇನ್ನಿದ್ದ ಈ ನಿರ್ಮಾಣ ಸಮಿತಿದ ಈ ಸಭೆ ಲೇಸಡು ಪಾಲ್ಪಡೆ ನಮ್ಮ ಕ್ಷೇತ್ರ ಧರ್ಮದರ್ಶಿಗಳು ಅದೇ ಗೌರವಕರವಾದ ಈ ಸೊಮ್ಮೆಯನ್ನು ಸಂದಾಯತ ಮಂತಂದಿಲ್ಲ ಅಂಚೆನೆ ಕ್ಷೇತ್ರದ ಅಧ್ಯಕ್ಷರು ನಿರ್ಮಾಣ ಸಮಿತಿಯ ಅಧ್ಯಕ್ಷರಾದ ಶ್ರೀಯುತ ಸುಂದರ್ ಉಳ್ಳಾಲಗಿ ಅರೆಲ್ಲ ಮೋಕೆಡೆ ಎದ್ಕೊಂಡು ಅರೆಲ್ಲ ಸೊಮ್ಮೆ ಸಂದಾಯತ ಮಂತಂದಿಲ್ಲ ಅಂಚೆನೆ ನಮ್ಮ ಉಳ್ಳಾಲ ಗೊತ್ತದ ಮುಖ್ಯಸ್ಥರಾಯನ ಅಂಚೆನೆ ದೈವದ ಮಧ್ಯಸ್ಥರು ಮುಕ್ತ ಈ ಕ್ಷೇತ್ರದ ಅಂಚೆನೆ ಭಂಡಾರ ಸಮಿತಿಯ ಗೌರವ ಅಧ್ಯಕ್ಷರು ಅರೆಲ್ಲ ಈ ಕೊಡ್ತರು ಮೋಕೆಡೆ ಎದ್ಕೊಂಡು ಸೊಮ್ಮೆ ಸಂದಾಯತ ಮಂತಂದಿಲ್ಲ ಅಂಚೆನೆ ನಮ್ಮ ಗೌರವ ಅಧ್ಯಕ್ಷರಾಯನ ಭಂಡಾರ ಸಮಿತಿಯ ಗೌರವ ಅಧ್ಯಕ್ಷರು ಮಾಜಿ ಮುಕ್ತೇಶ್ವರ ರಾದುಲ್ಲೇರು ಆ ದೇವಕ್ಕೆ ಆರೋಲ್ಲ ಅರೆಲ್ಲ ಈ ಕೊಡ್ತರು ಮೋಕೆ ಎದ್ಕೊಂಡು ಸೊಮ್ಮೆ ಸಂದಾಯತ ಮಂತಂದಿಲ್ಲ ಅಂಚೆನೆ ನಮ್ಮ ಕ್ಷೇತ್ರದ ಮಾಜಿ ಮುಕ್ತೇಶ್ವರರು ಸತತ ಕಾರ್ಯಕ್ರಮ ಪೂರ ಕಾರ್ಯಕ್ರಮ ನಡಪಡೋದಲ್ಲ ಅಲ್ಲೊಂದು ಮೇನ್ ಜವಾಬ್ದಾರಿ ಉಂಡು ಆರು ನಮ್ಮೊಟ್ಟಿಗೆ ಉಳ್ಳೇರಿ ಇನ್ನು ಯಾರೆಲ್ಲ ಈ ಕೊಡ್ತರು ಮೋಕೆಡೆ ಎದ್ಕೊಂಡು ಸೊಮ್ಮೆ ಸಂದಾಯತ ಮಂತಂದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮ ಪಾಲ್ಪಡೆನ ಮಾತಿರಲ್ಲ ನಿಕ್ಲೆ ಮೋಕೆಡ್ ನಿಕ್ಲೆ ದುಂಬತ್ತ ಮಾತಿರಲ್ಲ ಎದ್ಕೊಂಡು ಅಕ್ಲೆಲ್ಲ ಸೊಮ್ಮೆ ಸಂದ ಒಂದು ಪತ್ರಿಕಾ ಮಾಧ್ಯಮ ಅಂದರೆ ಉದಯವಾಣಿ ಅವಡು ಹೊಸದಿಗಂತ ಅವಡು ಪ್ರಜಾವಾಣಿ ಅವಡು ಹೊಸಕುರಳ ಹಬ್ಬಕ್ಕ ಈತ ಮಾತ ಸಿಬ್ಬಂದಿಗಳ ಈ ಕೊಡ್ತಡು ಸೊಮ್ಮೆ ಸಂದಾಯತ ಮಂತಂದಿಲ್ಲ ಅಂಚನೆ ನಿರೂಪಣೆ 8ನೇ ವಂತಿನ ಜಗದೀಶ್ ಗೊಲ್ಲೆ ಯಾರೆಲ್ಲ ಈ ಕೊಡ್ತಡು ಸೊಮ್ಮೆ ಸಂದಾಯತ ಮಂತಂದಿಲ್ಲ ಅಂಚನೆ ಫೋಟೋಗ್ರಾಫರ್ ನಮ್ಮ ಸಂಘದ ಸದಸ್ಯರು JP ಅಂಚನೆ ಗೌರವಾನ್ವಿತ ದಾಲ ಭಂಡಾರ ಮನಿಟ್ರಲ್ಲಿ ಅರೆಯಲ್ಲಿ ಕೊಡ್ತಡು ಸೊಮ್ಮೆ ಸಂದಾಯತ ಮಂತಂದಿಲ್ಲ ಅಂಚೆನೆ ಈತ ಲೇಸಿಗೆ ಧ್ವನಿವರ್ಧಕದ ಸೇವೆ ಕೊರಡಿಚಿನ ಶಾರದಾ ಎಲೆಕ್ಟ್ರಿಕಲ್ ಉಳ್ಳಾಳ ನೇತ ರಾಕೇಶ್ ಉಳ್ಳಾಳ್ ಅರೆಗಲ ಜಿಜುಡದ ಸೋದರು ಅಂಚೆನೆ ಈ ಮಂಜಿ ಭಂಡಾರ ಇಲ್ಲದ ನಿವೇದನಾ ಪತ್ರಿಕೆ ಪಂಡ ಎದುಕೊಂಡ ಓಲೆ ಇತ್ತ ಉದ್ದೀಪನದ ಪುರ್ಲಕಂಠದ ಲೇಸಿನ ಮುಕ್ತಾಯ ಮತ್ತೊಂದಿಲ್ಲ ಬೈದಿನ ಮಾತ ಭಕ್ತಾದಿ ಬಂಧುಲಗಲ ಜಿಂಜೋಳದ ಸೊಲ್ಮೆಲು ಆ ಭಂಡಾರದ ಎಳ್ಳು ದೇವರನ್ನ ಅನುಗ್ರಾಡು ಆಯ್ನಾತ್ ಶೀಘ್ರ ರೀತಿಯಲ್ಲಿ ಆವಡ ಪಂಡದ ದೇವರನ್ನ ನಟ್ಟೊಂದು ಮಾತ ಭಕ್ತಾದಿ ಬಂಧುಲು ನಿಖಲ್ನ ಹೆಚ್ಚಿನ ರೀತಿಯ ಸಹಕಾರ ಕೊರ್ಲೆ ಬಂದುಲೆ ಮಾತೆರೆಗಳ ಸೊಲ್ಮೆಲು ಅಂಚೆನೆ ಏನಿತ ಲೇಸಿಗೆ ಬೈದರ ಮಾತ ಭಕ್ತಾದಿ ಬಂಧುಲೆಲ್ಲ ಚಾ ಬೊಕ್ಕ ವ್ಯವಸ್ಥೆ ಮಂತದಿನ ದಯಮಂತದ್ದು ಮಾತೆಲ್ಲ ಏನು ಪ್ರೀತಿಡು ಸ್ವೀಕಾರ ಮಾಡ್ಕೊಂಡು ಬಂದದ್ದು ಕೇಳೋದಿಲ್ಲ ಅಂಚೆನೆ ಇತ್ತ ಮಧ್ವರಾಜರು ಪಂಡಿಲ ಕಡೆ 24 ತಾರೀಕು